ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೆಲ್ಲಾರು ಮಾತೆ ಎಲ್ಲ ಸೊಪ್ಪೆಲ್ಲಾಕ್ ಬಂದೇನೆ ಇನ್ಮೆ ಏಪುರಿನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪನ ನೀನಿದೆ ವೀಡಿಯೋ ನಾನು ಶುರು ಮಾಡ್ತಂದಿಲ್ಲ ದಾದ ಪಂಡ ಕೋಡದೆ ವೀಡಿಯೋ ನಾನು ಇಟ್ಟೇನೆ ಇಲ್ಲದೆ ದೂರದ ಫಂಕ್ಷನ್ ಒಂದು ಯಾನಿಂದಿತ್ತೆ ಬೈಯಡ್ ಪಣ ಏನ ಹಲ್ದಿಪುರ ಇಪ್ಪಣದ ಅಪ್ಪಗ ಪೋಯಿ ಇಂದು ಮಧ್ಯಾಹ್ನ ನನಗೆ ನಿಂತ ಪಂಡ ಅಕ್ಲೇನಿಲ್ಲ ಬಳೆ ಶಾಸ್ತ್ರ ಇರ್ತದೆ ಏನೇನು ಚುಚ್ಚು ವೀಡಿಯೋ ಮಾಡ್ಬೋದು ಅಲ್ಲ ಪಂಡ ಏನ ಹೋಗ್ನ ಪ್ಲಾನ್ ಇತ್ತು ಚಿಕ್ಕ ಎತ್ತೇರು ದಾದ ಪಂಡ ಎದುರ್ದಾನೆ ಇಲ್ಲದೆ ಅಂಚ ಅನಗದಾಗ ಏನು ಕೂಡ ಎತ್ತೇರು ಕಾಜಿ ದೀಪ ಅವರ ಅಂಚ ಪೋಯಿನಲ್ಲಿ ಅಂತ ವೀಡಿಯೋ ಮಾಡ್ತಾ ಅಂಚ ವೀಡಿಯೋ ಮಲ್ಪರ ಶುರು ಮಲ್ಪರ ಆದಿತ್ತು ಕಿತ್ತೆ ವೀಡಿಯೋ ಶುರು ಮಲ್ಪದ ಅದು ಬೊಕ್ಕೊಂಜೇನ ಪಂಡ ಜಿಯಾನಿಗೆ ಮಸ್ತ್ ಜನ ಕಂಗ್ರಾಚುಲೇಷನ್ ಪೂರ ಪಾಡ್ದಾರೆ ಮಸ್ತ್ ಜನ ಮೆಸೇಜ್ ಮಾಡ್ತಾರೆ ಇಷ್ಮಾಲ್ದಾರೆ ಜಿಯಾನಿಗೆ ಮಸ್ತ್ ಥ್ಯಾಂಕ್ ಯು ಮಾತೇರೆಗೆಲ್ಲ ನನ್ನ ಜಿಯಾನ ಒಂಜನೆ ಜಿಯಾನ್ ಮಲ್ಲ ಕೋಡ ಮದ್ರೆಂಗಿಗೆ ಒಂದು ಮಂದಿರ ಶಾಸ್ತ್ರ ಅಪ್ಪ ಕೂತ್ನದೆ ಅದಕ್ಕೆಲ್ಲ ವೀಡಿಯೋ ಉಂಟು ಪಾಡ್ವೆ ಇನ್ನಿಲ್ಲ ಕುದಿಚಿ ಜಿಯಾನ್ ನಾನಲ್ಲ ಯಾನ್ ಮಂಚಿ ಕುಂಟಾಡ್ತಾರ ಪಾಡ್ವಿ ಯಾನಿನ್ನೆ ಒಂಜಿ ವೀಡಿಯೋ ಪುನಃ ಕಂಡಲ್ಲ ಎಂತಂತೇವೆ ಎಡಿಟ್ ಮಾಡ್ತು ಪಾಡ್ಗ ಅಂದ ಒಂಚೂರು ವೀಡಿಯೋ ಶುರು ಮಾಡ್ಬೇಕ ಅಂದ ಕೋಡಂತ ಕುಂಟಾಡ್ತಿತ್ತು ಐನಿತ್ತೆ ಮಾಡ್ತಿದ್ದೆ ದೀಕ ಉಪ್ಪ ತಟ್ವೆ ನೆನಪಿದೆ ಪಾಡಪ್ಪ ಅಂಚ ದುಂಬಂತುಂಡು 10 ಗಂಟೆಗೆ ತೊಂಬುಡೈತೆ ಹುಡುಂಡು ಟೆನ್ಷನ್ ಇಂಚಿ ಮರಿಯಲ್ಲಗಳಿಗೆ ಅಂಚ ಇತ್ತೆ ನಮ್ಮ ಅವು ವೀಡಿಯೋ ತೊಗೊಂಬರ್ಬೇಕು ಮೂಲ್ತು ಒಲಿ ಇತ್ತೆ ಕಾಜಿ ಮಾರ್ನ ಅಂಜೋಲಿರತ್ತೆ ಆರು ಬರ್ಪೇರು ಇಲ್ಲಾಗ ಪಂಡ ಅಕ್ಲೇನು ಲೆಪ್ಪೇರು ಲೆತ್ತದು ಅಕ್ಲೆ ಡಪ್ಪ ಕಾಜಿ ದೀಪವನು ಐದು ದುಂಬಿಗೆ ಏನ ಕಾಜಿ ಪೂರ ಪ್ಲೇಟೆಡ್ ಡೆಕೋರೇಷನ್ ಮಲ್ತದೆ ಈಗ ಪೂಜೆ ಮಲ್ಪೇರು ಸುರುಕು ಐದು ಬೊಕ್ಕ ಒರಿಯೊರೆಗೆ ಹತ್ತು ಸುರುಕು ಮದ್ಮಲೆಗೆ ದೀಪನು ಮದ್ಮಲೆಗೆ ನಮ್ಮ ಹಲ್ದಿ ಕುಂಕುಮ ಪೂರ ತಾಗದ ಐದು ಬೊಕ್ಕ ಕಾಜಿದ ಅಂಜೋವೆ ಕಾಜಿ ದೀಪೇರು ನಮಕ್ ದಲದಿ ಯಾರಿಜ್ಜಿ ಖಾಲಿ ನಮ್ಮ ಹಲ್ದಿ ಕುಂಕುಮ ತಾಗಾರ ಮಾತ್ರ ಏನು ಅವು ವೀಡಿಯೋ ಮಲ್ಪರ ಆದಿತ್ತಿಜ್ಜಿ ದಾದ ಪಂಡ ಜಿಯಾನ್ ಉಲಾಯ ಬತ್ತಿತ್ತೆ ಆಯನ್ಲೆ ತಂಬರ್ರ ಅಂದೆನ್ ಪಿದೆ ಬತ್ತೆ ಅಂಚ ಮೂಲು ತೂಲಿ ಯಾನ್ಲ ಕುಲೊಂದು ಐತೆ ಎನ್ನ ಕೈಕಲ ಕಾಜಿ ದೀವರುಂಡ ತೈಕೋಸ್ಕರ ಮೂಲು ಕುಲ್ದುನಿಯಾನ್ ಪೂರ ಜನ ಪಚ್ಚೆ ಕಾಜಿ ದೀಪುನು ನೆಟ ಹೆಚ್ಚಾದ ಬೊಂಬೆಣ್ಣಿಕುಲು ತೂಲಿ ಎನ್ನ ಕೈಟ್ ತೂಂಡಲ ಪಚ್ಚೆ ಕಾಜಿ ಎಪ್ಪುನು ಯಾನ್ ಎನ್ನೆ ಮುರಾಣಿ ಮುಟ್ಟೆ ಎನ್ನ ಕೈಟ್ ಪಚ್ಚೆ ಕಾಜಿ ಇತ್ತೇನೆ ಯಾನ್ ಇನ್ನಿ ಮೆರೂನ್ ಬೋರ್ಡ್ ಬಂಡೆ ಅಂಚ ಈಗ ಕಾಜಿ ದಂಜೋ ಪನೊಂದಿತ್ತೇರು ಪೂರ ಜನ ಪಚ್ಚೆ ದೀವಂದಿಲ್ಲೇರಿ ಈರ್ಲ ದೀಲೆ ಅಂದೆ ಅಮ್ಮಂಡೆ ಬುರ್ಚೆಂಡು ಮೆರೂನ್ ಪಾಕೊರ್ಲೆ ಬಂದು ಅಂಚ ಒಂದು ಪೂರ ಉಂಡತ್ತೆ ಫ್ರೀ ನಮಕ್ ಏರ್ ಬಿನ್ನೇರ್ ಪೂರ ಇಪ್ಪೇರು ಅವಳು ಮದ್ಮಲ್ನೆಲ್ಲಾಡ ಆವಡು ಅತ್ತನ ಆಜು ಬಾಜುದ ಅಕ್ಲೇರ್ಲ ಇಪ್ಪಿರುತ್ತೆ ಅಕ್ಲೆ ಪೂರ ಒಂದು ದೀಪವೇರೆ ಒಂದೊಂದು ಡಜನ್ ಕಾಜಿ ಅಂಚ ಏರೆಗ್ ಹೂ ಕಲರ್ ಬೋಡು ಅತ್ತಂಡ ಎಂಚ ಬೋಡು ಅವು ಪೂರ ಅಕ್ಲಕ್ಲೆ ಸೆಲೆಕ್ಟ್ ಮಲ್ಪರ ಅಂಚ ಇತ್ತೆ ಅವೇ ಪನೊಂದಿತ್ತೇರು ಪಣನ್ ಮೆರೂನ್ ಕಲರ್ ದೀವೊಂದಿತ್ತೈತೆ ಐಕೋಸ್ಕರ ಬೊಕೇನ ಪಂಡ ನೆಟ್ಟ ಕಾಜಿದಾಗಲ ಇಂಚೆನೆ ಮಾರೋನ್ ಬರ್ಪೇರು ಇಲ್ಲಾಗ ಯಾನು ಇಂಚೆ ಎಪ್ಪಲ ಇಂಕ ಪಚ್ಚೆ ಕಾಜಿ ಪೂರ ಬೋರ್ಡ್ ಉಂಡ ಯಾನು ಒಂಜೆ ಅಜ್ಜೆರುಲ್ಲೇರು ನೆಟ್ಟ ಅರಡ ದೀಪನು ಆರು ಮಸ್ತ್ ಎಲ್ಯ ಕಾಜಿಲ ನಮಕ್ ದೀಪೇರು ಪಂಡ ಬೇನೆ ಎಲ್ಲ ಆಪುಜಿ ಅಂಚ ಯಾನ್ ಪಿದಾಡ್ದನ್ನೆಲ್ಲ ಇಜ್ಜಿ ದಾದ ಪಂಡ ನಾನು ಪೋಪುಜಿಂದಿತ್ತೈತೆ ಅಂಚ ಐದು ಬೊಕ್ಕೊಂಜಿ ಕೈ ಕೂದಿ ಕಡೆ ಡ್ರೆಸ್ ಪಾಡ್ದು ಮೂಲು ಕುಲ್ದು ಮೂಲು ತೂವೊಲಿ ಮುಂದೆಲ್ಲ ಎಂಕಲ್ನ ಬರಿತಾ ಆಂಟಿ ವೀಡಿಯೋ ಎನ್ನಲ್ಲ ಕಾಜಿ ಪೂರ ದೀದಾಂಡ್ ದಾದ ಪಂಡ ಯಾನು ವಾಯ್ಸ್ ಓವರ್ ದಾದ ಪಂಡ ಅವಳು ಪದ್ಯ ದೀದಿತ್ತೇರು ಅವ್ನು ಪದ್ಯ ಬರ್ಪುಲೆ ಇಚ್ಚತ್ತೆ ಟಿವಿದ ಸೌಂಡ್ ಬಾಕ್ಸ್ ಅದಕ್ಕೋಸ್ಕರ ಎಂತ ವಾಯ್ಸ್ ಓವರ್ ಪ್ಲೇಯರ್ ಹಾಕೊಂಡು ಧರ್ಮ ವೀಡಿಯೋ ಹಾಳಾಪುನತೆ ಅಂಚ ಜಿಯಾನಿಗೆ ಪಾಪ ಪೂರ ಒಂದು ಕೊಂಜೋಪುಲತೆ ಕಾಜಿ ದಿಪ್ಪನ ಪೂರ ಅಕ್ಲೆಗೆ ಇಪ್ಪುನು ಆಯಕ್ಕೆ ದಾಲ ಅಂದಿತ್ತಿಜತೆ ಆಯ ಪೋದಿ ಎದುರ್ದಿಲ್ಲಾಡ ಗೊಬ್ಬು ಒಂದು ಇತ್ತೆ ಅವೊಂದು ಬಾಸ್ಕೆಟ್ ಇತ್ತಂಡ ಐಕ್ ಬಾಲ್ ಪಾಟ ಪೂರ ಇತ್ತಂಡ ಅಂಚ ಅವ್ಲು ಗೊಬ್ಬು ಒಂದು ಇತ್ತೇರು ಅವ್ಳು ಎದುರು ಅಜ್ಜೆರುಲ್ಲೇರ ಅಂಚ ಆರ್ನೊಟ್ಟುಡು ಗೊಬ್ಬು ಒಂದು ಇತ್ತೆ ಇತ್ತೆ ಮಲ್ಲಕ್ಲನ ಪೂರ ಅಂಡ ಇತ್ತೆ ಎಲ್ಲಿಯ ಜೋಕುಲ್ನ ಮಾತ್ರ ಲಾಯ್ಕ್ ಇತ್ತು ಕಾಜಿ ಶೋಫು ಕಾಜಿ ದೀಪ ಎನ್ನ ಮಗಕ್ಕಂತೂ ಇನ್ನಿಲ್ಲದು ಲೈಕ್ ಕುಲ್ಲರ ಒಂದು ಇಜ್ಜಿದೆ ಬಂಡ ಅವ್ಳು ಪೂರ ಬಿನ್ನೇರು ಬೊಕ್ಕ ಪೂರ ಹಾಡ್ದೆ ಇರತ್ತೆ ಐನ್ ತೂದು ಬೊಕ್ಕ ಅಕ್ಕಲ್ ಅಂಚೆನೆ ಅಲ್ಲೇ ತೊಂದೆ ಸೇರು ಜಿಯಾನ್ ಬಲ್ಲ ಅಂದೆ ಅವಳ ಜೋಕುಲುಲ್ಲದೆ ಅಂಚ ಎನ್ನ ಮಗ ಇಲ್ಲಾಡಂದು ಇಜ್ಜೇನಿ ಮಧ್ಯಾಹ್ನ ಬೊಕ್ಕಂತ ಇಲ್ಲಾಡಂದು ಇಜ್ಜೆ ಯಾನು ಹಟ್ಟೊಟ್ಟು ಬೊಕ್ಕಲ ಪತ್ತಿ ದೀದು ಕುಲ್ಲವನು ಅಂಚ ಇದು ಕೂಡ ಪೋಯೆ ಯಾನು ಲೈನ್ ಜನ ಗೈತು ಕಂದ್ಲಾಗಿದ್ದು ಪೋದಾಂಡ್ ಅಂಚ ನನ್ನ ಬಯ್ಯ ಅದರ ಕಾರ ರೆಡಿ ಆವೋಡು ಮಂಜಳ ಶಾಸ್ತ್ರ ಉಂಡತೆ ಅಂಚ ಮಂಜೋಳು ಸೀರೆ ಓಡಿತ್ತೇನೆ ಎನ್ನಡ ಮಂಜೋಳು ಸೀರೆ ಇಚ್ಚಿ
ತೂಪನು ಒಣಲ ಒಂಚು ಸೀರೆ ತುತ್ತೊಂದು ಅಂಚ ಇಂಕ್ಲೆಗೆ ಓಡಕ್ಕೆ ಹೋಗ್ಕೊಂಡಲ್ಲ ನೀರು ಒಂದು ಸೂರು ಆಗ ಮನಸ್ಸೇ ಇಜ್ಜಿ ಬರ್ರ ಇನ್ನು ಇಲ್ಲದಲ್ಲ ಇತ್ತ ಕಪ್ಪೈನ ಮಂಡೆ ಸೆಡ್ಪೌಂಡು ಗರ್ಮಿ ತುಲೆ ಇತ್ತ ಕಪ್ಪೈನಿ ಜಿ ಅಂತ ತುಂಬ ಬಲ್ಲೆನೆ ಇತ್ತೆ ಅಡೆ ಕೋಡ್ ತುಂಬು ಮೂಲು ಕಷ್ಟ ಮಾಡ್ತಂದು ಲಜ್ಜಿ ಅನ್ನ ಪಪ್ಪಾಗ ಅದಾದ ಪಂಡ ಆರು ಬನ್ನ ಲೇಟ್ ಆಗ್ನತಿ ಅದ್ರ ಬೊಕ್ಕ ಅರ್ಧ ಲಂಚಿ ಬರೆಯರು ಬತ್ತುಂಡಲ್ಲ ಬೊಕ್ಕ ಎಲ್ಲ ಕಾಣಲಿಕ್ಕೆ ಚಪಾತಿದು ಹಿಟ್ಟು ಕಲಕೊಂದುಲ್ಲ ಪೂರ ಕೆಲಸ ಅದು ಕೊಂಡರ ಅಗಲಿತ್ತು ಜೊತೆ ಎಲ್ಪಟ್ಟು ಬನ್ನ ಕಣ ದೂರ ಪಾರಿಜ್ಜಿ ಹಿಂಗೆಲ್ಲ ತಯಾರಿಸ್ದ ನಿತ್ತೆ ಫಂಕ್ಷನ್ ಅಂಚೆ ಅದು ಏರೇ ಗೊತ್ತು ಈ ಜಿಯನ್ಗೆ ಮಂಡ್ರಾನಿ ಮನ ಸಿಪ್ಪು ಇತ್ತ ಇವಳ ಪುಗ್ಗಿನಿ ಅವಳ ಎದುರ್ದ ಪೊಂದೊಲು ಅಲ್ಲೆಲ್ಲ ಎತ್ತೊಂದು ಇವಳ ಇದೆ ಇಜಿಂದ ಬರ್ರ ಇಜ್ಜಿ ಇಜಿನ ಅಲ್ಪ ಪಿದಾಯಿಡೆ ತಿರ್ಗೊಂದಿತ್ತು ಜೋಕ್ಲೆ ರಂಚನೆ ತೀನಲ್ಲಿ ಫಂಕ್ಷನ್ ಪೂರ ಅಂಡ ಅವಳು ಬೊಂಬೇಡ ಪೂರ್ಪ ಹೋಗು ಫಂಕ್ಷನ್ ಹಾಕುನು ಭಾರಿ ಖುಷಿ ಹಾಕುನು ನುಗ್ಲೇಟ್ ಮದ್ರೆಂಗಿ ಪೂರ ದೀಪನ ಕ್ರಮ ಇಜ್ಜ ಹೌದಾದ ಪಂಡ ಮದ್ಮ ತೋರಣೆ ದೀಪ ಮದ್ರೆಂಗಿ ಬೊಕ ಒಂದು ತಿನ್ನಿ ಒಂತೆ ದೀವೋಲು ತಿನ್ನಿ ಇತ್ತೆ ಮಂಜೋಳ ಶಾಸ್ತ್ರ ಕಾಡು ಕಾಜಿ ದೀಪನ ಶಾಸ್ತ್ರ ಅನ್ನದೆ ಸರಿ ಯಾ ಬಾಕಿ ಪೂರ ಗ್ರೀನ್ ಕಲರ್ ದೀಯರು ಯಾನು ಮೆರೂನ್ ಕಲರ್ ದೀಪ ಹೆಚ್ಚ ದೀಪ ಇಜ್ಜಿ ಅನ್ಸ ಅಂತ ಎತ್ತೈತೆ ಮತ್ತೆ ಏನಲ್ಲಿ ಫಂಕ್ಷನ್ ಪೂರ ಇತ್ತ ಬೇತ ಕಾಜಿ ದೀವರ ಕೂಡ ಬಂಗ ಹಾಪ ಇಲ್ಲೇ ಕಾಜಿ ಪೂರ ದೀಲ್ಲ ಇದೇ ಗೊಬ್ಬೋಡು ಆ ಜಿಯಾನ ಅಲ್ಲ ನನ್ನ ಮದ್ರಿಂಗಿ ರೆಡಿ ಆಗೋಡು ನನ್ನ ಮದ್ರಿಂಗಿದೆ ವೀಡಿಯೋ ಮದ್ರಿಂಗಿಗತ್ತು ಮಂಜಳ ಶಾಸ್ತ್ರ ರೆಡಿ ಆಗೋಡು ನನ್ನ ಮಂಜಳ ಸೀರೆ ಜೊತೆಗೋಸ್ಕರ ಒಂದು ಸೀರೆ ತೆತ್ತಿಗೆ ಏನಪ್ಪ ಅಂಡ ಇಂತ ನಮ್ಮ ಫಸ್ಟ್ ರೆಡಿ ಆಗ ಇತ್ತು ಬೊಕ್ಕ ಈ ವಿಡಿಯೋ ತಿಪ್ಪುಜಿ ನಾನು ವೀಡಿಯೋನ ಬೇತೇನೆ ಮಲ್ಪೆ ಒಂದು ತೂಕ ಏತ್ ವೀಡಿಯೋ ಆತಂಡು ಏನಕ್ಕತ್ತೆ ಅಂದು ಗೊತ್ತಾಗ್ಲತ್ತೆ ಅಂಚ ಬಾಕಿ ಪೂರ ಪಾಡಿಯೆ ನಾನು ಹೆಂಗುಳು ರೆಡಿ ಆವಡತ್ತೆ ಅಂಚ ಈಜಿಂದ ಒರಿ ಬರ್ತೇರು ಪಾತಿರುವೇರು ಅಂಚ ಬೊಕ್ಕ ಎನ್ನ ರೂಮ್ದ ಬರೀಟೆ ತಿನಿಕುಲು ತೂದಿಪ್ಪರು ಎನ್ನ ಕೈತಲ್ಲಿ ಇಪ್ಪು ನೇರ್ತ ಹತ್ರ ಬಿನ್ನೀರು ಅಂಚಿಂಚಿ ಪೋನಿ ಬೇರತ್ತೆ ಅಂಚ ಐಕ್ಯಾನ ಎಣ್ಣೆ ಎಂಕುಲಂಜಿ ಬೇಗ ರೆಡಿ ಆದ ಕುಲ್ಲುಂಡ ರಗಲೆಪ್ಪು ಜಿಂದೆ ಈ ಜನ ಮೂಲು ಗುಬ್ಬು ಒಂದಿಲ್ಲಿ ಆಗಲೇ ಹೆಚ್ಚ ಸಿಂಪಲೇ ಪಾಡುವೆ ದಯಪಂಡ ಅಂಚನೆ ಅಲ್ಪಲ್ಲ ಬಲ್ಪುನೇ ಐತೆ ಕುಕ್ಕಡೆ ಪಾಡ್ದು ಪ್ರಯೋಜನ ಇಜ್ಜಿಂದೆ ಅದ ಜಿಯಾನ ಅಂದಿಗೆ ಫ್ರೆಂಡ್ಸ್ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಆದ್ಲೇಟ ಮಾತೇರಿಗ್ಲ ಬಾಯ್ ಬಾಯ್